ಪಾಯಸ ಚೀಯಣದ ಲೆಕ್ಕೊಂಡ ಕಾಡ್ ಮನ್ಸಿರತ್ತಿರು ಮಲ ಮಲ ಇಟ್ಕೂರ ಇಟ್ಲ ಕುಲ್ಯ. ಹಾಯ್ ಗೈಸ್, ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಬುಕ್ಕ ಇಯರ್ ಪೂರ ಬಿಟ್ಲ ಜಾತ್ರೆಗೆ ಬತ್ತಿತ್ತಾರೆ. ನಾನು ಕೋಡೆಲ್ಲ ಪೋದಿತ್ತೆ. ಇನ್ನೀ ಗೊತ್ತಿಜ್ಜಿ ಪೋಪೆ ನಂದು. ಇನ್ನೀ ಸೋಮವಾರ ಅಣ್ಣೆ ಅಪ್ಪ ಅಕ್ಲು ಪೂರ ರಜೆ. ಇನಿ ಅಪ್ಪಗೂ ಮಧ್ಯಾಹ್ನ ಮುಟ್ಟ ರಜೆ, ಅಣ್ಣನಕ್ಲೆ ಫುಲ್ ರಜೆ. ಬುಕ್ಕ ಇತ್ತೆ ಅಕ್ಲು ಎಂಗ್ಲೆನ ಊರು ಗಣಮ ಪೂರ ಉಂಡು. ಇನಿ ಅಂಚ ಅಡೆಗೆ ಪೋತಿರು. ಬುಕ್ಕ ಇನಿ ಮಧ್ಯಾಹ್ನಗ ಸ್ಪೆಷಲ್ ದಾದ ಪೂರ ಉಂಡು ಪಂಡ ತಜಿಪಾಬೆ. ಡಿಂಗ್ ಡಿಂಗ್ ಡಿಂಗ್. ಇನಿ ಮಧ್ಯಾಹ್ನದ ಅಡಿಗೆಗೂ ಅಮ್ಮನ ಅಕ್ಕಲ ಅಡಿಗೆ ಮಂತೊಂದುಲ್ಲೇರು. ನಿನ್ನ ದೊಡ್ಡಮ್ಮ ಅವೇ ಈ ಅಮ್ಮನ ಅಕ್ಕ ಎನ್ನ ದೊಡ್ಡಮ್ಮ. ಬುಕ್ಕ ದಾಯ್ತ ಪುರ ಅಂತಂದಿಲ್ಲಾರ ಅಮ್ಮ ಮಧ್ಯಾಹ್ನಗೂ. ಮಧ್ಯಾಹ್ನಗೆ ಬೆಂಡಾಯಿ ಪಲ್ಯ, ಬುಕ್ಕ ಮಣೋಲಿ ಅಲ್ತಂಡೆ ಬೆಂಡಾಯಿ ಟೊಮೆಟೊ ಪೂರ ಪಾರ್ದು ಸಾಂಬಾರು, ಬುಕ್ಕ ಅರಿತ ಪಾಯಸ, ಅಂಡಕ್ಕ ಅಂಡಕ್ಕ ಮುಗಿನ ಅಪ್ಪಳ ಇದ್ದ ಅಪ್ಪಲುಂಡು. ಅಪ್ಪಳ ಅಪ್ಪ ಹೊಂತಿದೆ ಅಮ್ಮ ಲಾಗೊಂಡ್ರೆ ಅಂಗಡಿ ಬಂದತ್ತ ಇನಿ. ಇನ್ನು ಓಪನ್ ಇದ್ದ ಚಂದ ಅಪ್ಪಳ ಇಜ್ಜಿನಿ. ದೊಡ್ಡಿಂದು ಎಂಚಿನ ಬೆಂಡೆಕಾಯಿ ದೊಡ್ಡನ ದೊಡ್ಡ ಮಲ್ಪನೆ ಬೆಂಡೆಕಾಯಿದ ಕಜಿಪು ಪಾಯಸ ಪುರ ಅಮ್ಮ ಹ್ಯಾಂಗ ಪಪ್ಪುಜಿ. ನನ್ನ ಅಣ್ಣನಕ್ಲು ಬತ್ತಿ ಬುಕ್ಕ ಈ ಲಾಗ್ ಕಂಟಿನ್ಯೂ ಮಲ್ಪೆ. ಬಾಯ್. ನೀತ ಸ್ಪೆಷಲ್ ಕಜಿಪುಡು ಉನ್ಕ ಅಣ್ಣನಕ್ಲು ಅಪ್ಪ ಏರ್ಲ ಬತ್ತಿದ್ದೇರು. ಅಕ್ ನನ್ನ ಬಣ್ಣಗ ಬಯ್ಯವ ನನ್ನ ಉಂಡದು ದಿಕ್ಕಬೆ. ಗೈಸ್ ಅಪ್ಪ ಬತ್ತದ ಆ ಕಡೆ ಬೇಲೆಗೆ ಪೋದಾಂಡು ಅಣ್ಣನಕ್ಲು ಇತ್ತೆ ಮತ್ತನೆ ಮನಸ್ ಮಲ್ತೊಂದುಲ್ಲ ಆಗಿತ್ತೆ ಮನಸ್ಸಾಂಡು ಪಾಯಸ ಪೊಡಿ ಆಯ್ನೊಟ್ಟಿಗೂ ಯಾನ್ ಲಂಚರು ಪಾಯಸ ತಿನ್ಕಾಂಡು ಯಾನ ಕಡೆ ತಿಂದಿಜ್ಜಂಡು. ಇನಿ ಪೂರಾಕ್ಲೇನೆ ಇಲ್ಲ ಪಾಯಸ ಇಪ್ಪು. ಯಾಂದಕ್ಕ ಗ್ಲಾಸ್ ಇಂತಿಲ್ಲ ಎಂಚಂಡ ಅಮ್ಮ ಮಂತನ ಪಾಯಸ ಸಂತಕ ಬಾರಿಸೋಕ ಅಡಿಗೆ ಅಂತಾರ ಅವಮ್ಮ ಕೊಂಬತ್ತನೆ. ತೆಲ್ತೀರಿ ಅಮ್ಮ ಪಾಯಸದಲ್ಲಕನೇ ಉಂಡು ಬುಕ್ಕ ಪಾಯಸದಲ್ಲ ಕೆಪ್ಪನೆ ಆಡ ಒಂಜಿ ಎಂಕ್ ಬಾರ ಇಪ್ಪುಂಡು ಬಾಗಿ ಬಾರು ಅವಂಚಮ್ಮ ಪಾಯಸ ಚೀಯಣದ ಲೆಕ್ಕೊಂಡ ಬಾರ್ಲ ಆಯ್ಕೊಂಡು ನಿಕ್ಲೆ ತಿಂದಂಡೆ ಬುಡ್ಡಾಯರು ಆಣ ನಿಕ್ಲೆ ಕೊರಿಯರ್ ಆಪು ಜಿಂಕ್ ಬಟ್ಟೆಲ್ಲ ಮುಗಿಂಡು ತುಕ ನನ್ನವರ ತಿಕ್ಕನ ಕೊರ್ಕ ಪಾಯಸ ಈ ಮಂತದ ರೂಪಾಯಿ ಪಾಯಸ ಮಂತನ ತಿಂದನ ಬುಡ್ಡಾರ ನಿಕ್ಲೆ ತಿಂದೇನೆ ದೀತು ಕೊರ್ಪನ ಇಂದೇನೆ ದಿತ್ತವ್ರ ನಾವು ಕುಲಿಯರು ಯಾವ್ಯಾವ ಜಿಂಜೆ ಜಿಂಜರಲ್ಲಿ ನಂತೆ. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ ಎಂಗ್ಲೆನೇನಿ ಬಯ್ಯದ ಬೇಲೆದಾದ ಪಂಡ ದಾಯ್ತ ಕಟ್ಟುನೆ ಫ್ಲಾಗ್ ಕಟ್ಟರಂಡು ಕರೆಂಟ್ ಕಂಬಗು ಮರಕ್ ಅನಂತ ಕಟ್ಟುನೆ ಬುಕ್ಕ ಒಂದು ಕಟ್ಟುದೈಕ ವಿಡಿಯೋ ಅಪ್ಲೋಡ್ ಮಲ್ಪೆರ. ಫ್ಲಾಗ್ ಕಟ್ಟುದಾಯಿ ಬುಕ್ಕ ವಿಡಿಯೋ ಅಪ್ಲೋಡ್ ಮಲ್ಪೆರ ಪಾರಂಡು ಏಪಲ ಅಮ್ಮನಲ್ಲೇ ತಂದು ಪೋಂದಿತ್ತೆ ಇನಿ ಅಣ್ಣನಲ್ಲೇ ತಂದು ಪೋಪನೆ ಕಾಡ್ ಮನ್ಸಿರತ್ತಿರು. ಅನಂತ ಮಾರಟ್ಟು ತೋಜಿನೇನೆ ಇದ್ದೀಯ ಜಾಗ್ರತೆ
ಗೈಸ್ ತಲೆ ನೊಟ್ಟಿಗೆ ಅನ್ನೆ ವಿಡಿಯೋ ಅಪ್ಲೋಡ್ ಮಲ್ಪೆರ ಬರಂದಿಲ್ಲೇ ಬೊಕ್ಕ ಇನ್ನು ಸ್ಟಾರ್ ನೈಟಿಗೆ ಪಾರುಂಡು ಸ್ಟಾರ್ ನೈಟ್ಗೆ ಬರ್ಪನ ದಯಾ ಬರ್ಚಾ ಅತಿ ಬರ್ಪದನ ಅಂತ ಕಡೆ ಯಾ ಪಕ್ಕಡೆ ಅನ್ನೆ ನಂಗೆ ಕೊಂಡಾಕ ಜನ ವಿಡಿಯೋ ಅಪ್ಲೋಡ್ ಮಂತಾಂಡು ನನ್ನ ಯಾನ ಬುಕ್ಕ ತಿಕ್ಕಬೆ ಬಯ್ಯ ಗಣ್ಣೆ ಮೀದು ದೀಪಪುರ ದಿಯೆ ಬುಕ್ಕ ಇಂಕ್ಲ ಸ್ಟಾರ್ ನೈಟ್ಗೆ ಪಿದಾಡ್ದು ಪೋಯ एकला बकरीद की तो गारा यार एकला बनना येर लग गया ना मेरे अरे टिकट अल्लाह आ रहा है अपनी बात అయితే అడుచుకుంటే పార్టిసిపెంట్ ఇక్కడ ఇచ్చాయా तुम एकला चॉकलेट आणि चॉकलेट अडकणार बिंको ओए बिंको ಅಯ್ಯಮ್ಮ ಏನು ಅಲ್ಪ ಅಣ್ಣ ಗುರ್ತೇತ್ನ ಒಂಜಿ ಅಂಕಲ್ ಇತ್ತೇರು ಅಂಕಲ್ನ ವೈಫ್ಲ ಬತ್ತಿತ್ತೇರು ಅಂಚ ಆರೆಂಕ್ಲೆನ ಕೊಲಂಬಸ್ ಇಡ್ಲ ಬೊಕ ಬ್ರೇಕ್ ಡ್ಯಾನ್ಸ್ ಇಡ್ಲ ಆರ್ನ ಲೆಕ್ಕಡ್ ಫ್ರೀ ಅದು ಕುಲ್ಪಾಯೆರ್ ಅಂಚ ಎಂಕ್ಲ ರಡ್ಡೇಟ್ ಫ್ರೀ ಅದು ಪೋಯಿನೆ ಗೈಸ್ ಎಂಕ್ಲ ಪೂರ ಇಟ್ಲ ಕುಲ್ಯ ಮಲ್ಲ ಮಲ್ಲ ಇಟ್ ಪೂರ ಇಟ್ಲ ಕುಲ್ಯ ಯಾನು ಅನ್ನೆ ಕಸಿರಿ ಅನ್ನೆ ಸತೀಶ್ ಅನ್ನೆ ಪೂರ ಕುಲ್ಯ ಅನಂತ ಕುಲ್ಯದಿದೆ ಅದು ಹೋಗೋಣ ಏ ಖಾಲಿಯ ಇದು కొంచెం గొప్పాడు la vino. Ya. Yes, sir. Thank you so much, Cutie Pie Minnu. Yes, sir. Okay.